ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಕುಡುತ್ತ ಒಂಜಿ ಉಂಡೆ ಕುಡು ಬೇಯ್ಪದಿನ ಒಂದು ಬೇಯ್ಪದಿತ್ತಿನ ನೆತ್ತ ಸಾರು ಮನ್ಪುಡು ಸೂಪರ್ ಹಾಕೊಂಡು ಒಗ್ಗರಣೆ ಮಾಡಿ ಸಾರು ಮಂತಲ್ಲ ಮತ್ತೆ ಕುಡು ಬೆಲ್ಲ ಒಂಜಿ ಕಪ್ಪು ದಾತು ಮತ್ತು ಏಲಕ್ಕಿ ಒಂಜಿ ಕಪ್ಪು ತಾರೈ ಒಂಜಿ 3 ಸ್ಪೂನು ತುಪ್ಪ ಮತ್ತು ಮನ್ಪುನ ವಿಧಾನ ತುಪ್ಪ ಮಾಡುದ ಮತ್ತು ಕುಡು ಮಾಡುದ ಬೆಲ್ಲ ಒಂಜಿ ಕಪ್ಪು ದಾತು ಪಾಡುದ ಮಿಕ್ಸ್ ಮಾಡ್ತೇವೆ. ಒಂಜಿ ಕಪ್ಪು ದಾತು ತಾರೈ ಮಂತದಿಕ್ಕ ಬೊಕ್ಕಂಚ ಬೇಲೆ ಮಾಡ್ರೆ ಸರಿ ಮಿಕ್ಸ್ ಮಾಡ್ಬೇಕು. ಏಲಕ್ಕಿಲ್ಲ ಪಾಡ್ಗ ಪಾಡ್ದು ಸರಿ ಮಿಕ್ಸ್ ಮಾಡ್ಬೇಕು. ಮತ್ತೆ ಆಡು ಮತ್ತೆ ಒಂದು 5 ನಿಮಿಷ ಚೌಲೆ ಅದಕ್ಕ ಬೊಕ್ಕ ಮಿಕ್ಸಿ ಪಾಡ್ಗ ನಮ್ಮ ಮತ್ತೆ ಈತು ನೀರು ಪಾಡ್ರೆ ಅಜ್ಜಿ ಚೂರು ಗರ್ರ ಮಂಡೆ ಅವಳು ಬೊಕೊಂದು ಮುಂಗೆ ಬೇಯ್ದು ಕೊಡು ಮಸ್ತ್ ಸೂಪರ್ ಹಾಕುಡು ಓಕೆ ಚೂರು ಗರ್ರ ಒಂದು ನೈಸ್ ಮಂತದ ಮತ್ತೆ ಈತ ನೈಸ್ ಆಂಡು ಈ ಉಂಡೆ ಅಂತ ತಿಕ್ಕೋಡು ಸರಿ ಬೇಯ್ತಂಡ ಚೂರು ಗರ್ರ ಅನ್ಪುಡು ಜನ ಬೇಯ್ಜನ ಚೂರು ಜಾಸ್ತಿ ನೈಸ್ ಮಾಡ್ಕೊಡು ಅದು ಮತ್ತೆ ಉಂಡೆ ಹಾಕ್ತದೆ ನಮ್ಮ ಬಿಸಿ ರೆಸಿಪಿ ಉಂಡು ಮಸ್ತ್ ಎಡ್ಡೆ ಅಂತ ಶಕ್ತಿ ಕೊಡ್ಕೊಂಡು ಆಮೇಲೆ ಪಲಾವ್ ಅಂತ ತಿನ್ನೋಡು ಉಂಡೆ ಒಂಜಿ ತಿಂಗಳು ಗೋಡನ 2 ಸತ್ಯ ಪ್ರಮಾಣ ತಿನ್ನೋದು. ತಾಳೆ ಬಿಟ್ಟು ಒಂದು ಕೊಬ್ಬರಿ ತಾರೆ ಪಂಡೆ ನುಂಗೆ ಗೋಂಟು ತಾರೆ ಇಜ್ಜಿ ಇಂಚ ನುಂಗೆಲ್ ತಾರೆ ಕಾಜಿ ಪಂಜಿ ತಾರೆ ಓಕೆ ಫ್ರೆಂಡ್ಸ್, ಇತ್ತೆ ಕುಡುತ್ತ ಲಾಡು ರೆಡಿ ಆಂಡು ನೋಡು ರೆಸಿಪಿ ನಿಕ್ಲಿ ಈ ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದು ಒಂದು ರೆಸಿಪಿ ಜೊತೆಗೆ ಬರ್ತದೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.